ಮ್ಯಾಗಿ ಅಂತ ಇತ್ತು ಹೊಟ್ಟೆ ಉಂಟು ಬೊಕ್ಕ ಎಂಕು ಶುರು ಮಾಡುವ ಮ್ಯಾಗಿ ಅನ್ಪು ಮಾಡು ಆತ ನಾಳೆ ಮೂರು ಕಾರ್ನಿ ಬೇಕು. ಓ ದೇವರೇ, ದಾದ ಅನ್ಪು ಮೆಲ್ಲ ಅನ್ಪು ಮೆಲ್ಲ ಅನ್ಪು. Deton, deton. Ang natin. Taas para pila ka malbili. ಮಾತ್ರ ನಮಸ್ಕಾರ, welcome to Manish Shetty vlogs. ಇನ್ನು ಕುದೂರ ಫೋನ್ ಬಂದಾಗ ಲಾಸ್ಟ್ ಟೈಮ್ ಒಂಜಿ ಕುಕ್ಕು ಏರ ಓದಿತ್ತ, ಕುಕ್ಕು ತಲ್ಪ ರಿಯಲ್ ಮಾತ ಬತ್ತೀರ್ ಒಂಜಿ ಟೈಟಲ್ ಬಾರ್ದಿಂಗ್ ಒಂಜಿ ಕುಕ್ಕು ಏರ ಓದಿತ್ತ. ಇನ್ನು ಮೈನ್ ಕೈ ಬೈದಿರ್ ನಮ್ಮ ಮಂಜೇಶ್ವರ ಅರ್ದು ಇದರಲ್ಲಿ ಓ ನಮ್ದು ರಜೆಟ್ ಬೈದಿರು. ಕುಲ್ಲಿ ಎಂಚಿ ಕುಲ್ಲಿ ಎಂಚಿ ಕುಲ್ಲಿ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಓ ನಮ್ದು ರಜೆಟ್ ಬೈದಿನಾರು ತಿಂಗಳು ಕೂಡ ಕುಕ್ಕು ಕೊಯ್ಪುರ ಅಂಚಿತ ಬೇಸು ಪೋಪ ಕುಕ್ಕುಪ್ಪ ಕುಕ್ಕು ಗೊತ್ತಿಜಿ, ಕುಕ್ಕುಪ್ಪನ ಗೊತ್ತಿಜಿ ಪೋಪ. ಓ ಯಾರು ಅದು? ಸರಿ ಹಾಂ ಬಂಡ ಸೀಪಾಡು ಬಂಡ ಸೀಪ ಅಂಚ ಆಯ್ತು ಪೋಂದಿಲ್ಲ. ಹಾಂ ಅಂಚ ಪೋನಾಗ ಅವ್ರು ಕುಕ್ಕು ಉಂಡ ಇದ್ದ ತೂಕ ಕವತ್ತ ನಮ್ಮ ಚಾನಲ್ ಏನು ಸಬ್ಸ್ಕ್ರೈಬ್ ಮಲ್ದಿಜಾರು ಒಂಜಿ ಗಂಟೆ ಬೊಟ್ಟನ ಬೊಟ್ಟು ತೆಜಾರ ಬೊಟ್ರಿ. ಬೊಕ್ಕ ಇಂಗ್ಲು ಮ್ಯಾಗಿ ಮಲ್ಪಾರುಂಡು, ಮ್ಯಾಗಿದ ಮ್ಯಾಗ್ಲ ಕಂಡ್ರಂಡು ಮಲೆ ಪೋಯ್ ಪಾಡ ಪೋಯ್ ರೆಡಿ ರೆಡಿ ಗೋ. ಇಲ್ಲಿ ಒಬ್ರು ಅಡಿಗೆ ಮಾಡ್ತಿದ್ದಾರೆ. Welcome to Manish Shetty ಲಾಗ್ಸ್ಗೆ ಸ್ವಾಗತ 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 ಸ್ವಾಗತ. ಎಂತ ಮಾಡ್ತಿದ್ದೀರಿ? ಪದಾರ್ಥ. ಯಾವುದು ಪದಾರ್ಥ? ಪದಾರ್ಥ ಸೌತೆಕಾಯಿ. ಸೌತೆಕಾಯಿ. ಎಂಗ್ಲೊಂಜಿ ಮ್ಯಾಗಿ ಕಂಡ್ರೆ ಪೋಂದಿಲ್ಲ ಮ್ಯಾಗಿ ಅವು ಐತೆ ಅಡಿಗೆ ಅನ್ಪುರ ಮ್ಯಾಗಿದೆ. ಹಾಂ ಓಕೆ. ಇಡೇ ಪಂಜಾವರನ್ ಡ್ಯಾಮ್ ನೀರುದಡಿ ಬರ್ಬಾದೋಡ ಗುಡ್ ನೈಟ್. ಅದು ನೀರ ಬಾಕಿಲಿಗೆಲ್ಲ ಹೋಗ್ಬೇಕಾದ್ರೆ ಅದು ನಮಗೆ ಅದು ವೇದವಾಕ್ಯ ಸಿಗ್ತದೆ, ಅದು ಏನು ಟೆನ್ಷನ್ ಇಲ್ಲ. ಹೋಗುವ ಇದರಲ್ಲಿ ಯಾವುದು ಕೊಂಡು ಹೋಗುವ ಹಿಂದೆ ಕೊನಕ್ಕ ಆಯ್ತಾ? ಅಡೆ ಹೋಗಲ್ಲ ಮತ್ತೊಂದು ಕಚ್ಚಿ ಹೋಗಲ್ಲ ಬ್ಯಾಕ್ ಬ್ಯಾಕ್ ಹೋಗು. ನಾನು ಯಾನ್ಲ ಬೇರ್ಲ ಇಂಕ್ಲು ಕಟೀಲಿಗೆ ಹೋದ ಬನ್ನಾಗ ಒಂಜಿ ಕುಕ್ಕು ಇಪ್ಪುನ ಪ್ಲೇಸ್ ರುಂತ ಅದಿತ್ತ ಏತ್ ನತ ದೃಷ್ಟಿರ್ ಪಂಡ ಎಂಕುಲು they ಎಂಕುಲು ಪೋನಾಗ ಅಲ್ಪ ಅಪಗ ಬನ್ನಾಗ ಗುಡ್ಡೆ ಎತ್ತು ಗ್ರೌಂಡ್ ಮಲ್ದಿರ್ ನೆಟ್ಟೆ ಗ್ರೌಂಡ್ ಮಲ್ದಿರು ಶೋಕದ ಗ್ರೌಂಡ್ ಆತನ್ ಬೊಕ್ಕದಾದ ಬನ್ನಾಗ ಕುಡೊಂಜಿ ವಿಷಯ ಉಂಡು. ಒಂದು ತುಲೆ ಇನ್ನಿತ್ತು ಭಾಷೆ ಶೋಕ ಆತ ಮಗ ಕ್ಲೈಮೇಟ್ ಎಡ್ಡೆ ಆತನ ಡಿಸೈನ್ ಮಾತ ಮಕ್ಕಳ ಇಂದೇ ತುಲೆ ಕುಕ್ಕುದ ಮರ ಸೈತ್ಯ ಹೋತರು ಮಾರೆ ದಾಲ ಇಜ್ಜೆ ಇಟ್ಟು ತುಲೆ ಎಂಕುಲು ಬೈದಿನ ಕುಕ್ಕುದ ಮರತ್ತ ಪ್ಲೇಸ್ ಉಂದೆ ಸೈತ್ಯ ಹೋತರು ಮರ ಕುಕ್ಕುದ ಮರ ಎಂಕುಲು ಕಲ್ಲಕ ದಾಯಿಜ ಅಂದು ಕುಕ್ಕುದ ಮರಕ್ಕೆ ಬೇಜಾರಾತು. ನಾನು ನನ್ನ ನೆತ್ತಂಜಿ ಕನಕ್ಕೊಂದು ದಿಕ್ಕಿಲ್ಲ ಇವನು ಮಾತ್ರ ಬಾಕಿ ಮಾರೆ ಬಾತೋ ಇಡಲ್ಲ ಹಾ ದಾದಾ. ಆ ಕುಕ್ಕು ಹೋಯ್ತಿನ ಮಾವನ್ ಬಾಯ್ ಮೂವಿ ಎಂಚಿನ ಒಗ್ಗಿಲಿ ಅನ್ನ ಹಾ ದಾದಾ ಓ ಓ ಆ ಮಾಟಕಾಯಿ ಮಾಟಕಾಯಿ ವನ ದಾದ ನಂಜೆ ಉಣ್ಣುವೆ ಇಪ್ಪಂಡು they. ಆ ಕುಕ್ಕು ಕೊಯ್ದು ನಿಂಬೆನೆ ಕೊಯ್ತೀನಿ ಕುಕ್ಕು ಐರ್ದೊಕ್ಕ ಕುಕ್ಕುದ ಸಂತತಿ ಅಲ್ಲ ಅಲಿದುಂಡು ಮುಲ್ಪ ಪಲ ಕೊಯ್ ಪಂಡ ಬಾರಿ ಬೇಜಾರದ ಸಂಗತಿ. ಎಂಕುಲ ಒಂಜಿ ಕುಕ್ಕುದ ಮರ ಎಂಚೋಂಡು ತೂಕ ಅಂದು ಬತ್ತೀನಿ ದಾದ ಅನ್ಪುನು ಅವು ಕೈತೆ ಹೋತುನು ಮರೆ ಪಾಪ ತುಕ ಮಲ್ಲೆತ್ತು ನೆಕ್ಸ್ಟ್ the ವರ್ಷ ಆಯ್ತು ಅಲ್ಲ ಕುಕ್ಕುದ ಕೊರಂಟೋಲ ಮುಲ್ಪನೆ ಬೂರ್ದಿತ್ತು ನಂದಾಂಡ ದೈ ಆಡು ಬೇರೆ ಎಡ್ಡೆ ಅಲ್ಪ ಡೈಕ್. ಎಸ್ ಫೈನಲಿ ಎಂಗುಲು ಮ್ಯಾಗಿ ಬೋದು ಬತ್ತವ ಇದೆ ಪಕ್ಕ ಕುಕ್ಕುದ ಮರ ತಡೆ ಪೋಯ್ ಕುಕ್ಕುದ ಮರ ಸೈತೆ ಹೋದು ಪಾಪ ಆಯ್ತಾ ಕಾಲ ಮುಗಿಯಿದ್ದು ನಂದು ನಾನ ಇಜ್ಜಿ ನನ್ನ ಅವು ಎಕ್ಸ್ಪೈರ್ ಆತನ ಡೇಟ್ ಆಯ್ತಾ. ಎಸ್ ರಾಮ್ ರಸ ಏನದು ಪುನರ್ಪುಲಿ ಪುನರ್ಪುಲಿ ಪುನರ್ ಬೇಡ ಬೇಡ ಪುನರ್ಪುಲಿ ನಾವು ಕುಡಿದು ಬಂದದ್ದು ಪಿತ್ತಕ್ಕೆ ಒಳ್ಳೆದದು. ಎಲ್ಲಿಂಟು ನೋಡಿ ಇದು ಒಂದು ಚಾ ಪುನಃ ತಬ್ಬೆ ವಿಷಯ ಪನ್ಪೆ ಮ್ಯಾಗಿ ಮಲ್ತು ಎಂಕ್ ಗೊತ್ತುಂಡು ಇಂಚ ಬತ್ತು ಮಿಂಚ ಎಡ್ಡೆ ಇರ್ಪುಂಡು ಲೈಟ್ ಲೈಟ್ ಬತ್ತು ಇಂಚ ಒಡ್ಡಲ್ಲ ಅನ್ಪುರ ಮ್ಯಾಗಿ ಮಲ್ತು ತಿಂದು ಗೊತ್ತು ನಿಂಗೆ ನಾ ಮ್ಯಾಗಿ ಎಂಚ ಮಲ್ಪುಂಡು ಒಂಚೂರು ಕರೆಕ್ಟ್ ಅದು ಗೊತ್ತಿಜ್ಜಿ ಬೇರೆ ಗೊತ್ತು ನಮ್ಮ ಭವಿತೇಶ್ವರಿಗೆ ತುಕ ಮಲ್ಪುಗ ಮ್ಯಾಗಿ ಮಲ್ಪುಗ ಅಲ್ಲ ಬೈ ಬಾಹುಬಲಿ ತುಕ ಮ್ಯಾಗಿ ಮ್ಯಾಗಿ ನೋಡಿ ಮ್ಯಾಗಿ ಇವತ್ತು ರೆಡಿ ಆಗದು. ಎರಡು ಮ್ಯಾಗಿ ಇತ್ತು ನಾವು ಕೂಡ ತಂದದ್ದು, ಯಾಕೆಂದರೆ ಅಲ್ಲಿ ಅನ್ನ ಬೈತಾರೆ ನಮಗೆ ಮ್ಯಾಗಿ ತಂದು ನಾವೇ ತಂದು ಮಾಡಬೇಕಾಗುತ್ತದೆ ಅದಕ್ಕೆ. ಹಾಂ ಬಾಗಿಲಿ ಬಾಕಿಲಿಪ್ಲಿ ಹೀರೋ ಬಾಕಿಲಿಪ್ಲಿ ಅಣ್ಣ ಬೇಗ bus thank you go Maggi Joe ಗೋ ಜಾವ್. ನೋಡಿ 2 ಮಿನಿಟ್ಸ್ ನೂಡಲ್ಸ್ ಮ್ಯಾಗಿ ಈಗ ರೆಡಿ ಉಂಟು ನಮ್ಮ ಹತ್ರ. ಅದನ್ನು ಚಂದವಾಗಿ ಕಟ್ ಮಾಡಲಿಕ್ಕೆ ನಾವು ಒಂದು ಕತ್ತರಿ ತರಲಿಕ್ಕೆ ಮನೆಗೆ ಹೋಗಬೇಕು. ಕತ್ತರಿ ಸುಮ್ಮನೆ ನೋಡಿ ಇದನ್ನು ಮೂಜಿ ಮೂರು ಒಂದು ಮ್ಯಾಗಿ ನಾಯಿನಲ್ಲ ಕಾಪು ಎರಡು ನಾಲ್ಕು ಓಡನ್ನು ಮಸ್ತ್ ಉಂಟು. ಒಂದ ಮೂರು ಇಂಚ ಮ್ಯಾಗಿ ಮುರ್ಕಾದ ಕೆರ್ರಲೇನಿ ನಾಲ್ಕು. ನೀರು ಹಾಕಿದ ಮೇಲೆ ಮೊದಲು ಕೈ ವಾಶ್ ಮಾಡಬೇಕು. ಬನ್ನಿ ಓಕೆ ನೋಡಿ ನಿಲ್ಲಿ. ಮೊದಲು ನಾವು ಗ್ಯಾಸನ್ನು ಆನ್ ಮಾಡಿ ಮೊದಲೇ. ಒಂದು ವಿಷಯ ಮ್ಯಾಗಿ ಮಲ್ಪುನ ಇಲ್ಲಂಡ ಉಲ್ಲ ಅಣ್ಣೆ ಜೈದೀರಿ ಮುಂದೆ ಇಲ್ಲದ ಓನರ್ ಅರೆ ಗೊತ್ತಾರೆ ಇಲ್ಲಿ ಮ್ಯಾಗಿ ಮಲ್ಪುನ ಈತ ದೀವಳು ವಿಷಯ ಮ್ಯಾಗಿ ಬಂತ ಹೆಂಗೆ ಗೊತ್ತಿಜ್ಜಿ ಆಯ್ ಬಂತೆ ನಾಲ್ಕು ಲೋಟೆ ಮೈಪುನೆ ಐತೆ ತಿಂದ್ರೆ ಐದು ಎರಡು ಜನ ಅದಾದ ಇನ್ನೊಂದು ಐತೆ ಪೊಡಿ ಉಂಟು ಆಯ್ತು ಬೆಚ್ಚೋಡದೆ ಬೆಚ್ಚೋಡು ಬೊಕ್ಕ ನಿಕ್ಲಿಗೆ ಗೊತ್ತಿತ್ತು ಒಂಜಿ ಪಲ್ಲೆ ಮ್ಯಾಗಿ ದಾದ ಮಾತ ಮಾಡಿ ಬಾ ಹಿಂಗೆ ಗೊತ್ತುಂಡು ಮ್ಯಾಗಿಗೆ ಭಯಾನಕ ಮಮ್ಮ ತೂತೆ ಐಕ್ ಟೊಮೆಟೊ ಮಾತ ಗೊಂಜಿ ಮಾಡಿ ಟೊಮೆಟೊ ಉಂಡು ಬಾಂಡೆ ಗಿಡ ಬೇರೆ ಇಂಗ್ಲೆ ಅಲ್ಲಿ ಅಂದಲಿ ಅಣ್ಣಗೆ ವಿಷಯ ಗೊತ್ತಿದೆ ಮ್ಯಾಗಿ ಬೊಕ್ಕ ಬಾಡ್ರನ ಇದು ಬೇಯ್ನ ಬಾಡ್ರನ ಆ ವಿಷಯ ಗೊತ್ತಿದ್ದೆ. ಇದು ಸಿಂಪಲ್ ಅದ ಮ್ಯಾಗಿ ಮಲ್ಪುಗ ಬೊಕ್ಕ ಒಂಜಿ ಸ್ಟ್ಯಾಂಡರ್ಡ್ ಆದ ಮ್ಯಾಗಿ ಮಲ್ಪ ನೆಕ್ಸ್ಟ್ ಲಾಭ ಅಣ್ಣ ಬೆಚ್ಚ ಇದ್ದಾರೆ ನೋಡಿ ಜನರೇ ಇದು ಆಗಿದೆ. ಈಗ ಬಿಸಿ ಆಗಿದೆ ಅಂತ ನೋಡಿ. ಹಾಂ ಬಿಸಿ ಆಗಿದೆ ಆತನ ಮೇಲೆ ನನ್ನ ಮುಂದೆ ಪುನಃ ಇದೆಯಾ ರೆಪ್ಪೆ ನೋಡು ಪಾಡ್ ನಂದ ಪಾಡ್. ಮ್ಯಾಗಿ ಇದು ದೊಡ್ಡ ಆತ ನಿರ್ಜೀರ್ಣ ಮ್ಯಾಗಿ ಬರ್ತೀನಿ. ಸ್ಪೂನ್ ಸ್ಪೂನ್ ಓಕೆ ಒಂದು ಸ್ಪೂನ್ ಬೇಕು. ಒಂದು ಸ್ಪೂನ್ ಹೇಳಿ ಸ್ಪೂನ್ ರೆಡಿ ಉಂಟು ನಮ್ಮ ಹತ್ರ. ಬೊಕ್ಕದಾದ ಬಂದಾಗ ವೀಕ್ಷಕರಲ್ಲಿ ವಿನಂತಿ, ಯಾರಿಗಾದರೂ ಮ್ಯಾಗಿ ಕರೆಕ್ಟಾಗಿ ಗೊತ್ತಿದ್ರು ಅಂತ ಕಮೆಂಟ್ ಮಾಡಿ. ನಮ್ಮದು ಸ್ವಲ್ಪ ತಲಕಮಲಕ ಆಗಿದೆ ಮ್ಯಾಗಿ. ನೀರು ಮಾಡ್ರಿ ಒಂದು ಮಾಡಿದ್ದೆ ಮೇ ಅವು ಬೈಯ ಚೂರು ಚೂರು ಬೈಯ ಒಂದು ಇತ್ತೆ ಉಂಡಾತ ಅವು ಬಿಡೋಡಾತ ಇದು ಕಾಂಪೌಂಡ್ ಕಟ್ಟಿದ ಕಾಸು ಒಂಚೂರು ಬಿಡೋಡು ಗೊತ್ತು ನನಗೆ ಮ್ಯಾಗಿ ಪಸಾತ್ ಮಾಡ್ತಾರೆ ಮ್ಯಾಗಿ ಎಂಕ್ ಮ್ಯಾಗಿ ಎಲ್ಲ ಒಪ್ಪ ಮ್ಯಾಗಿ ಅಂತ ಇತ್ತು ಹೊಟ್ಟೆ ಉಂಟು ಒಪ್ಪ ಎಂಕು ಶುರು ಮಾಡುವ ಮ್ಯಾಗಿ ಅಂತ ಮಾಡ ಚೂರು ಉಪ್ಪದು ಬಣ್ಣ ಚೂರು ಬೇಯಾಡಿ ನೋಡಿ ಜನರೇ ಇದು ಬೇಯ್ತಾ ಇದೆ. ಬೇಯಲಿ ಸ್ವಲ್ಪ ವೀಕ್ಷಕರೇ. ಈಗ ಸ್ವಲ್ಪ ವೀಕ್ಷಕರು ಸ್ವಲ್ಪ ವಿರಾಮದ ನಂತರ ಮತ್ತೆ ಮ್ಯಾಗಿ ಹೌಸ್ಗೆ ಸ್ವಾಗತ. ಯಾನೊಂಜಿ ಕಾಲ್ ಮಲ್ಪರೆ ಬೋದಿತ್ತೆ ಮೇಂಜಿ ತಲಕ ಮಲಕ ಮಲ್ತಿ ಮ್ಯಾಗಿ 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 ಒಂಚೂರು ಉರ್ಕಡ್ದನ ಬಾಯ್ ಗೊತ್ತವೆ ಹೌದಾದೇನೆ ನಿತ್ತಿರ್ತೂರು ನಾ ಪುರ ಓಕೆ ಬಡಿ ಬಡಿಗುರ್ನ ಆಯ್ತು ಬಂದ್ಬು ಮ್ಯಾಗಿದ ಎಕ್ಸ್ಪರ್ಟ್ ನಮ್ಮ ತುಳ್ಳಿವೆ ಪೊಡಿ ಬಾಡು ಪೊಡಿ ಮಂಜು ದೊಡ್ಡಿ ಮೇಲೆ ಗೊತ್ತಾಗ್ತದೆ ಚಾತಲ್ಲ ಕಾತಲ್ಲ ಅಲ್ಲ ಉರ್ಕಾರ್ ನಿಮಗೆ ಕೊಟ್ಟು ಓ ದೇವರೇ ತಾತ ಅನ್ಪು ಮೆಲ್ಲ ಅನ್ಪು ಮೆಲ್ಲ ಅನ್ಪು ಅವು ಪಾಡಬೇ ಕುಡಿಂಜಿ ಪಾಡಬೇ ಹಾಂ ಏಪಲ ಮ್ಯಾಗಿ ಪೋಡು ವಚ್ಚಿ ಅವು ಏಪಲ ನಮ್ಮ ಪೊಡಿ ಪಾಡು ಕಾಡು ಒಂಜಿ ವ್ಯಕ್ತಿ ಕಾಡು ಹತ್ತೊಂದು ಒಂಜಿ ಮ್ಯಾಗಿ ಕಾಡು ನಮ್ಮ ಪೋಡರೆ ಅಲ್ಲಿ ಹಾಂ ತುಲ ಮ್ಯಾಗಿ ನಮ್ಮಡ ಮ್ಯಾಗಿ ಮತ್ತು ಹಾಕಿ ಗೊತ್ತಲ್ಲ ಹಾಂ ಇತ್ತೆ ಕಲಡಲ್ಲ ಶೋಕು ತಿರ್ತು ಕಾಡು ವಚ್ಚಿ ನಾನು ಓ ಈ ಫಣ್ಣತೆ ಬರಲ್ಲ ಆತು ಪಾಡ್ಲಿ ನೀರು ಅವನು ಆಜಿನ ಊಟ ಕಾಪೋಟಿ ಅದೇ ಮಲ್ಲ ಓ ತೋರ ಎಂಜಿನವೇ ತೇರೆ ಮುಟ್ಟುದಿ ನಾವು ಮ್ಯಾಗಿ ಆಡದೆ ಕೆಲವರು ಅಧಿಕ ಸಂಘ ಜೋರು ಜೋರು ದೀಪಿನ ಆಡ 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 ತನ್ನೆ ತುಯಾಡ ಇಂಗ್ಲೀನ್ ಉರ್ಕವೇರ ಅತ್ತಮೆ ಓಣ್ಣುವೆ ಮ್ಯಾಗಿ ತೂಜ್ಜಿ ಆಡ ದಾದನ ಮಲ್ತೆ ಮ್ಯಾಗಿ ಕರ್ಮದೆ ಅವ ಎಂಕ್ಲೆ ಇವರ ಮ್ಯಾಗಿದ ಮರ ಮ್ಯಾಗಿ ಲೈಫ್ ಫುಡ್ ಏರ್ಲ ಮಲ್ಪೋಯ್ ಮ್ಯಾಗಿ ಜೋಕು ಸಮೇತ ಅನ್ಪೋಯ್ ನಾನು ಮೂರು ನಾಯಿ ನರಕ ಮಲ್ಪೋಯ್ ಮ್ಯಾಗಿ ತಿನ್ನಿಯಾರ ನಾನು ಅವರ ನೀರು ಆಜಿ ನಾಲ್ ಲೋಟೆ ಬೊಡ್ಚಿತ್ತು ನಾನು ಆತವೇ ನಾಲ್ ಲೋಟೆ ಬೊಡ್ಚಿ ಪೂರ ಅರ್ಪೆಕನ ಅರ್ಪೆಕನ ಬೇ ಅರ್ಪೆಕನ ಆಜುವಾ ಆಜು ಆಜುನ ತಮ್ಮ ಪಂತದ ಆಜಾರೆ ಮುಂದ್ಕನೆ ಬೇ ಅರ್ಪೆಕನ ಆಜು ಲೇಟ್ ಎಂಚಿದ ಮ್ಯಾಗಿ ಮಲ್ಪುಂಡು ಬೆನವ ಉಂದ ತಿಂಚಾಯಿನ್ ಬೇ ನರಕ್ಕಂಡು ಮ್ಯಾಗಿ ಮ್ಯಾಗಿ ಡೇಟ್ ತೂಕ ಫಸ್ಟ್ ಮ್ಯಾಗಿದ ಡೇಟ್ ತಗೊಂಡಪ್ಪ ಓಲ್ ಎಕ್ಸ್ಪೈರ್ ಆತನ ತೂಕ ಉಂಡವು ಅಲ್ಲ ನೆಟ್ಟು ನೆಟ್ಟು ಬಲ್ಲ ಬೈದಿಟ್ಟು ಇಜ್ಜ ಅಲ್ಲೇ 25 ರೂಪಾಯಿ ಇತ್ತೆ ಓ ಮಗಿ ನಿಕ್ 25 ರೂಪಾಯಿ ಹಾಂ 30 ರೂಪಾಯಿ ಅದನ್ನ ಮ್ಯಾಗಿ ಹಾಂ ನೀವು ಏನು ಬೇಕು ಡೇಟ್ ಉಂಡತ್ತಲ್ಲ ತಾಲ ಒಂದು ಆತೆ ನೀರುಂಡು ನಾಲ್ ಲೋಟೇನಿ ಫೈನಲಿ ಎಂಕುಲು ಮ್ಯಾಗಿ ಮಲ್ತ ಆಂಡ ನೀರು ಆಜುನ ತೋಜಿ ಒರಿ ಮಹಾನುಭಾವಿ ಪಂತೆ ನಾಲ್ ಲೋಟೆ ನೀರು ಪಾಡ್ಲೆ ಅಂದು ದಾದ ಅನ್ಪುನು ಆಜುನ ತೋಜೊಂದಿಜ್ಜಿ ಆಜ ತೋಜಿ ಫೈನಲಿ ಬೊಕ್ಕ ಎಂಕುಲು ಅರ್ಪೇಟ್ ಅರ್ಥದಾಂಡ್ಲ ಮ್ಯಾಗಿ ತಿನ್ನು ಸಾರಿ ಮ್ಯಾಗಿ ಬಬಲ್ಸ್ ಗಮ್ ಮಹಾನುಭಾವಿ ನಾಲ್ ಲೋಟೆ ನೀರು ಹಾಡ್ದು ಕೈಲಿ ಕೊನಕ ಮ್ಯಾಗಿ ನೂಡಲ್ಸ್ ದೇವತ್ತು ಸುಣ್ಣ ಆದಂಥ ವ್ಯಕ್ತಿ ನಾಲ್ ಲೋಟೆ ನೀರು ಮೈ ಬರಂತೆ ಆತಿಜಿ ಆಂಡ ಎಂಕ್ಲೊಂಜಿ ವಾ ವಾ ಒಂಜಿ ನತಾದಷ್ಟು ಎತ್ತುಲೆ ಪಿರೋಡ್ ಮ್ಯಾಗಿ ತೋಜೊಂದುಂಡು ಮಾರೆ ಒಲ್ಲು ಫ್ರಿಜ್ ದಲ್ಪ ಇದು ನನ್ನ ಅನ್ನ ತಂದಂಥ ಮ್ಯಾಗಿ ಒಂದೊಂದು ಎತ್ತನ್ನ ಮಾತ್ರ ಇಲ್ಲಿ ನಾಯಿನರಕ ನೀರು ಇವಾಗ ಫ್ರಿಜ್ ಒಳಗೆ ಎಂತ ಉಂಟು ಓ ಖಾಲಿ ಫ್ರಿಜ್ಜ ಇಲ್ಲಿ ಎಂತ ಉಂಟು ಓ ಆಮೇಲೆ ಜ್ಯೂಸ್ ಉಂಡು ಬೇ ಜ್ಯೂಸು ನೀನು ಪರ್ನ ಬಂಜಾರ ಸಿತ್ತೆ ಗುರ್ಚಿ ಅಣ್ಣ ಆಜಿನ ಓ ಆಜಿನ ತೋಜ್ ಏತ ಆಜಿನ ಸಾಧಾರಣ ಆಜಿನ ಆಜ್ ಆಜ್ ಆಜ್ಕೆ ಎಲ್ಲ ಆಜ್ ಒಬ್ಬರು ಹುಡುಗರು ಏನಾದರೂ ಮಾಡಬೇಕಂದ್ರೆ ಖಂಡಿತ ಮಾಡ್ತಾರೆ ದಾದಾನ ಸಾಧನೆ ಮಲ್ಪರಿತಂದ್ರೆ ಖಂಡಿತವಾದ ಮಲ್ಪೇರು ಅವು ಚಲಾಡು ಬಲಾಡು ಹೋಯ್ತು ನಲ್ಲಕ್ಲು ಸಾಧನೆ ಮಲ್ಪೇನು ಮಲ್ಪೇರು ಉಂತಾವ್ ಜೀರೆ ಪೇರು ನಿತ್ತನ ಮಲ್ಪೇರೆ ತವನ ನಾಯನರ ಗಾತನ ಮಲ್ಲೆ ಮ್ಯಾಗಿ ತಿನ್ನೋಡಿ ಎಂಕ್ಲಿಗಿನಿ ಆತ ಐಕೆ ಮತ್ತು ಕ್ಯಾರೆಟ್ ಮತ್ತು ಪಾಡ್ರೆ ಇತ್ತಂಡು ಅವು ಪಾಡಿಜ ಪಾಡಿಜ ಮಲ್ಲೆ ಎಂಕ್ಲಿ ಮ್ಯಾಗಿ ಅಣ್ಣ ಮುಖ್ಯ ಎಂಕ್ಲಿ ಚುರುಂದು ಪಾಡ್ವೆ ಸಕ್ಕರೆ ಹಿಡ್ಕೊಂಡು ಪಾಡುವೆ ಸಕ್ಕರೆ ಹಣ್ಣು ಪಾಡುವೆ ಸಕ್ಕರೆ ಚೀಪ್ಯಾಡ್ ಆ ಕಾಲ್ ಬರ್ತೀನಿ ಶೇ ಅಲ್ಲ ಹಾಂ ಇಲ್ಲ ನಾನು ಬಿಸಿ ಇದ್ದೆ ಎಂಚಿನ ಬಿಸಿ ಮೇ ಅಲ್ಲ ಏನು ಡ್ರೈವ್ ಅಂತದಿಲ್ಲ ಅವ ಬಿಸಿ ಇದ್ದಾನ ಅವ ಬಿಸಿ ಇದ್ದಾನೆ ಬಿಸಿ ಇದ್ದಾನೆ ಮತ್ತೆ ಮಾಡು ಹಾಂ ನಿಂದು ಪುಂಡಿ ಅಲ್ವಾ ಹಾಂ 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 ಕಟ್ ಮಾಡ ಅವ ಓ ಫ್ರೀ ಫೈರ್ ಮ್ಯಾಗಿ ಮಲ್ಪ ಬೊಕ್ಕ ಫ್ರೀ ಫೈರ್ ಇಂದೇ ಫಾನ್ ಪ್ರಭಾತ್ ಪುಂಬೇಕು ಫ್ರೀ ಫೈರ್ ಗೊಬ್ಬರ ಬಿಸಿ ಇದ್ದಾನೆ ಅವಳು ಹುಡುಗಿ ಅಲ್ವಾ ಅವಳಿಗೆ ಮತ್ತೆ ಹುಡುಗನ ಆಜಿನ್ ಆಜಿಕ ರಾಜ್ ನಮ್ಮಡ್ಡ ತಿಳು ಮ್ಯಾಗಿಗೆ ಬೇಜಾರಾದ ಲೈಕ್ ಮನಸ್ಸೇ ಜಾಜಾರೆ ಆಜಿನ್ ಒಬ್ಬ ಆಜಿಂದೆ ಈ ನಮ್ಮನೆ ಮ್ಯಾಗಿ ತಿನ್ನಿ ಎಂಚಿನ ಬೇಕಾದ ಮತ್ತೆ ಸಾಕು ಸಾಕಾಗ್ಬೋದು ನಿಂಗೆ ಉಂತ್ಲೆ ಫ್ಯಾನ್ ವಾಡ್ಗ ಒಂಜಿ ಆಪತ್ ಕಾಲಕ್ಕೆ ಮಾತೆಲ್ಲ ಕೈ ಕೊರ್ಪೇರು ಬನ್ನಾಗ ಎಂಕಲ್ ಒಂಜಿ ಬಾಯ್ ಆಯ್ತು ಸ್ವಿಚ್ ದೀತೀರು ಫ್ಯಾನ್ ಫ್ಯಾನ್ ತಿರುಗುಜಿ ರಡ್ಡೆ ಮಾತು ಇಂಚಿನ ಲೈಫ್ ಆತ್ರಿ ಲೈಫ್ ಇಂಚಿನ ಮಾತೆ ಅಡಿ ಬತ್ತು ಮ್ಯಾಗಿ ಅಡಿ ಬತ್ತು ಪುರಿ ತಲಗೊಂಡದ ಒಂಜೊಂಜಿ ಅಡಿ ಬತ್ತು ನಮ್ಮ ಹಸರು ಲೇಟ್ ಆಪುಂಡು ಇಂಚನೆ ಎಂಕೈತೆ ಫ್ಯಾನ್ ಎಂಚ ಕೈ ಕೊರ್ಂಡು ಅಂಚನೆ ಲೈಫ್ ನಮ್ಮ ಏರಾನ ಬರ್ಪೇರು ಲಾಸ್ಟ್ ಕೈ ಕೊರ್ದು ಪೋಪೇರು ಅವ್ರು ಮಸ್ತ್ ಬೇಜಾರಾಪುಂಡು ಲೈಫ್ ಕೈಕ್ ತಾಗದು ನಿತ್ತೆ ಒಳ್ಳೆ ಅಡೆ ಅಡಿ ಬತ್ತನ ಅಡಿ ಬತ್ತನ ವಾವ್ ನೈಸ್ ಅಡಿ ಬತ್ತನ ನೇಪಲ್ ತಿನ್ನೋಡು ನಮ್ಮ ನೀರು ಸೆಟ್ ಆನ್ ಸೆಟ್ ಆನ್ ಕರೆಕ್ಟ್ ಕರೆಕ್ಟ್. ಆಫ್ ಮಾಡಿ ಆಫ್ ಮಾಡಿ ಆಫ್ ಮಾಡಿ. ಯಾ, ಫೈನಲಿ ನಾವು ರೆಡಿ ಮಾಡಿದಂತಹ Maggi Manjeshwar to Mangaluru KA to KL ತುಂಬ ಚೆನ್ನಾಗಿರುವಂತಹ ಮ್ಯಾಗಿ ಮಾಡಿದ್ದೆ. ರೆಸಿಪಿ ತುಂಬ ಚೆನ್ನಾಗಿದೆ. ಯಾರಿದು ಕಾಲ್ ಮಾಡಿದ್ದು? ಶೇ. ಫೈನಲಿ ನಮ್ಮದು ಮ್ಯಾಗಿ ಆಗಿದೆ. ಪ್ಲೇಟ್ ತನ್ನಿ ಭವಿತವರೇ, ಪ್ಲೇಟ್ ತನ್ನಿ ಇಡಿಯಲ್ಲಿ. ವಾವ್, ಪೂಪೂತ ಪ್ಲೇಟ್ ಇಜ್ಜಮೆ, ಪೂಪೂತ ಪ್ಲೇಟ್ ಲೂಲು ಇತ್ತಿರತ್ತ ಏನಿಗೆ ಅದಕ್ಕೆ ಅಂದಲೇತ ಅಪ್ಪ ಶೋಕ್ ತೋಜುನು ಮ್ಯಾಗಿ ಮ್ಯಾಗಿ ಎಡ್ಡೆ ಆಜಿನಲ್ಲ ಪ್ಲೇಟ್ ಅನ್ನಲ್ಲ ಶೋಕ್ ತೋಜುನ. ಹಾಂ ತೆಗೀರಿ, ಮೆಲ್ಲ ತೆಗೀರಿ. ಮ್ಯಾಗಿ ಅನ್ನು ಭಾರಿ ಚೆನ್ನಾಗಿ ಮಂಜೂಲ್ ಮಂಜೂಲ್ ಮಾಡಿ ಇಟ್ಟಿದ್ದಾರೆ. ಪರವಾಗಿಲ್ಲ, ಮ್ಯಾಗಿ ತಿನ್ಬೋದಂತ ಆಗ್ತಿದೆ ನಮಗೆ. ಅಡಿ ಅಡಿ ಹಾತದ నేను ದೆಕ್ಕುನುಂಡೆ ಜನ ನೆನಪಿರುತ್ತೆ. ಪರ್ಲೆ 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 ಒಂದು ಮೂಜಿ ಉಜ್ಜ ಗೊಬ್ಬರದ ಗೋಲು ಇಜ್ಜತೆ ಪರ್ಲೆ ಪರ್ಲೆ ಒಳ್ಳೆದು. ಎಸ್ ಮಾಡಿ ಹಾಕಿ ಅದಕ್ಕೆ. ಇವರಿಗೆ ಚೆನ್ನಾಗಿ ಗೊತ್ತು. ನೀವು ಇಲ್ಲ ಬೊಮ್ಮಾಗಿ ಅಂತ ಇತ್ತೀರಿ ಅಂಚ ಒಂದು ದೊಡ್ಡ ಚೂರು ದೀಕ ಆರು ವಿಷಯವನ್ನ ಅದು ಮ್ಯಾಗಿ ಇತ್ತು ಅಂಚ ಆತನದ ಅರೆ ಉರ್ಚುವಣ್ಣರು ಅಲ್ಲ ಕೊರ್ಪಿನ ನಮ್ಮ ಧರ್ಮ ಧರ್ಮ ಅವು ಕೊರಡೆ ಅವು ನೆಪ್ಪರಿತ್ತೆ. ಹಾಂ ಐಟು ಬುಕ್ಕಂಚೂರು ಅರ್ಧ ಬಂದಿಲ್ಲ ದೊಡ್ಡ. ವಾವ್ ನೈಸ್ ಅಡಿ ಬತ್ತಿ ಮೆಲ್ಲ ಮೈ ತನ್ನೆಲ್ಲ ಕ್ವೀರ್. ಫೈನಲಿ ಎಂಕಲ್ನ ಮ್ಯಾಗಿ ರೆಡಿ ಆಯ್ತಂದ್ರೆ ಮ್ಯಾಗಿ ಮ್ಯಾಗಿ ಮಾಡಿದಂತ ಇವಾಗ ಎಂಚೊಂಡು ತೂಕ ಮ್ಯಾಗಿ ಸವೀರಿ ಸವೀರಿ ಸವೀರಿ. ಓ ಚೂ ಓ ಮಾಮಿ ಮಾಮಿ ಅವು ಗೊಬ್ಬರದ ಕೊನೆಜ್ಜಾತಂತೆ. ಎಂಚನ ಒಂಜಿ ಮ್ಯಾಗಿ ಮಲ್ತದು ಅಂಗಡಿ ಬರ್ತದ ಮ್ಯಾಗಿ ಮಲ್ತ ಬಾರಿ ಶೋಕ್ ಆತನ ಮ್ಯಾಗಿ. ಎರಗಂಡ್ಲ ಮ್ಯಾಗಿ ಮಲ್ಪರೆ ಮನಸ್ಸು ಲಾಗ್ ತೂಲೆ ತರಕಾರಿ ಮಾತ ಭಾರತೀಜಿ ಅವನ ಕೊಚ್ಚಿ ದಿನ ಬರ ದೊಡ್ಡ ನೆರ್ಪೇರು ಆರು ದುಮ್ಮೆ ಬೆಚ್ಚ ಅವಳು ಅಂಚ ಅದಕ್ಕೆ ಪಿತ್ತ ವಾರ್ಡ್ ನಿಗಳು ಒಂದು ಮಾತಾಡ್ತೀನಿ ದಾದ ಮನಾಗ ಪುನರ್ ಜ್ಯೂಸು ಅಂಚ ಮ್ಯಾಗಿ ಬಾರಿ ಶೋಕ್ ಆತನ. ನಮ್ಮ ನೆಕ್ಸ್ಟ್ ಲಾಗ್ ಇಡ್ತೀಗ ಬೇತು ಅಡಿಗೆ ಅಲ್ಪರೆ ನಾಗ ಗೊತ್ತುಂಡ ಇವಲ್ಲ ಟೊಮೆಟೊ ಸಾರು ಮೀನು. ಬಾಯ್ ನೆಕ್ಸ್ಟ್ ಲಾಗ್ ತಿಕ್ಕ. ಬಾಯ್ ನೆಕ್ಸ್ಟ್ ಲಾಗ್ ತಿಕ್ಕ. ಬಾಯ್ ಮಾತಾಡಿಲ್ಲ.